Hi guys, welcome back to YouTube channel. Dada panda masta time ande log malpanda bele ponanchene log malparne appuji kaande urgent bele bopini bayya battunda bakka bayya battad pakka saakapundu log malparne dalonda appuji anche itte barsate barsagla dada log malpunu anchene Saturday Saturday dada na pidei poi indennini na pidei popilla kejji jor barsa gaali ಅಂಚಾದ ಏನನ್ನ ಫ್ರೆಂಡ್ ಬಂಡೆ ಇನಿ ಬೊರ್ಚಿ ಎಲ್ಲೆ ತುಕ್ಕ ಅಂದ್ ಅಂಚೆನೆ ಇನಿ ಇಲ್ಲಡುಲ್ಲ ಬಕ್ಕ ಚೂರು ಸುರತ್ ಕಲ್ಪೋರೆಗುಂಡು ಅಂಚೆನೆ ಈ ಅಪ್ಪಪ್ಪ ಎಟ್ಟಿ ಪತ್ತೊಂಬೈದಿರು ಇತ್ತೆ ಅಂಕಲ್ ಯಾನ್ಲ ನಮ್ಮಲ ಸೇರ್ದು ಎಟ್ಟಿ ಚಿಲ್ಲಿ ಮಲ್ತೊಂದುಲ್ಲ ಎಟ್ಟಿ ಚಿಲ್ಲಿ ಮಲ್ಪನಗ ತುಕ್ಕ ಗೈಸ್ ಬಲೆ ಎಟ್ಟಿ ಚಿಲ್ಲಿ ಮಲ್ಪಗ ಊರಲ್ಲ ಅಮ್ಮ ಎಟ್ಟಿ ಚಿಲ್ಲಿ ಮಲ್ಪಗ ಪನ್ಪಿನ ವಿಷಯ ಆತು ಗೈಸ್ ಎಟ್ಟಿ ಚಿಲ್ಲಿ ಮನ್ಪ ಟೊಮೆಟೊ ನೀರುಳ್ಳಿ ಕಾಯಿ ಮುಂಚೆ ಪೂರ ಎಂಕೆ ದಿತ್ತಿರು ಪೋದು ಕಟ್ ಮಲ್ಪಲ ಪನೊಂದುಂಡು ಎಂಕ್ ಫಸ್ಟೇ ಉದಸ್ಸಿನ ಒಂದುಂಡು ಬಲೆ ಗೈಸ್ ನಮ್ಮ ಟೊಮೆಟೊ ನೀರುಳ್ಳಿ ಪೂರ ಕಟ್ ಮಲ್ಪಕ ಬಕ್ಕ ತಿಕ್ಕುವೆ ಕಲೆಗೆ ಟೊಮೆಟೊ ಗೈಸ್ ಬರ್ಸ ಬರೊಂದುಂಡು ಈ ಬರ್ಸಾಗ ಉದಸ್ಸಿನ ಒಂದುಂಡು ಮಸ್ತ್ ತೊಲೆ ಎಂಕನ್ನ ಬೀಚ್ ಸೈಡ್ ಇಲ್ಲ ಬೀಚ್ ತೋಲಿ ಮುಲ್ಪನೆ ಪರ್ದನ್ ಪರ್ಂದದುಂಡು ಅಮ್ಮ ದೆತ್ತೊಂದುಲ್ಲೇರು ಆ ಊರುಂಡ ಒಂಜಿ ಊರುಂಡು ಓಂಡಿ ಪರ್ಂದತುಲೆ ಗೈಸ್ ಎಂಕಲ್ನ ಬಾರೆದ ಆ ಕೈಲ್ ಮಲ್ಲ ಉಂಡತೆ ಗೈಸ್ ಎಟ್ಟಿ ಎಟ್ಟಿ ಚಿಲ್ಲಿ ಮಲ್ಪಕ್ನು ಪೂ ಗೈಸ್ ಏನ ಟೊಮೆಟೊ ಮೂರೊಂದುಲ್ಲೆ ಟೊಮೆಟೊ ಒಂಜಿ ಟೊಮೆಟೊ ಪಾಡ್ನು ಬೊಕ್ಕ ರೆಡ್ ರೆಡ್ ಬೊರ್ಚಿ ಒಂಜಿ ನೀರುಳ್ಳಿ ರೆಡ್ ಕಾಯಿ ಮುಂಚಿ ಒಂಚೂರು ಏನಲ್ಲ ತಪ್ಪಲಿ ಮತ್ತೆ ಐಕ್ ನೀರುಳ್ಳಿ ಪಾಡ್ದು ಫ್ರೈ ಮಾಡ್ಕೊಂತಿದ್ದೆ ಇತ್ತೆ ರೆಡ್ ಕಲರ್ ಬರೋದು ನೀರುಳ್ಳಿ ಫ್ರೈ ನೀರುಳ್ಳಿ ಫ್ರೈ ಆಂಡ ಆಯ್ ಬೊಕ್ಕ ಟೊಮೆಟೊ ಪಾಡ್ನು ಬೊಕ್ಕ ಒಂಜಿ ಟೊಮೆಟೊ ಪಾಡ್ಯ ಫ್ರೈ ಮಲ್ಪುನು ತುಲೆ ಎಟ್ಟಿಲ ರೆಡಿ ಆತುಂಡು ವಾಶ್ ಪೂರ ಮಲ್ತುದು ಕಂತೇರು ಎಕಡೆ ವಾಶ್ ಮಲ್ದಿತ್ತಿಜೆರ್ ಅಮ್ಮ ಇತ್ತೆ ವಾಶ್ ಮಲ್ತುದು ಕಂತೇರು ಎಟ್ಟಿ ಫ್ರೈ ಮಲ್ತೊಂದುಲ್ಲೆ ದಾಲ ಇಜ್ಜಿ ಇಜ್ಜಿ ಎಟ್ಟಿ ಚಿಲ್ಲಿ ಮಲ್ಪುನು ದಾದ್ ಪಂಡ is ಬೊಕ್ಕ ಎಟ್ಟಿ ಪಾಡ್ನು ಅಮ್ಮ ಎಟ್ಟಿ ಪಾಡೊಂದುಲ್ಲೆರ್ ಅವೇನು ಒಂತೆ ಫ್ರೈ ಮಲ್ತುದು ಇತ್ತೆ ಎಟ್ಟಿ ಬೇಯೋಡು ಎಟ್ಟಿ ಬೇಯ್ದಾಯಿ ಬೊಕ್ಕ ಇಜಿ ಬೇಲೆ ಪಂಡ ಚಿಕನ್ ಸುಕ್ಕದ ಒಂಜಿ ಮಸಾಲ ತಿಕ್ಕೊಂಡು ನಿಸರ್ಗದ ಕಲ್ಲ ಅವೇನು ಪಾಡಂಡ ಆಟ್ ಎಟ್ಟಿ ಚಿಲ್ಲಿ ಮುಗಿನ್ ದಾಲೆಜ್ಜಿ ಇಜಿ ಬೇಲೆ ಎಟ್ಟಿ ಚಿಲ್ಲಿ ಮಲ್ಪುನ ಹಾಗೆ ಮಲ್ಪುನೆ ಅನ್ ಅರ್ಕುಲೊಂದು ಅಲ್ಪ ಹಾ ಪಂಡ ಅಂತ ಅದಮ್ಮ ಹೌದೌದು ಯಾ ಮಲ್ತಿನತೆ ಅರ್ಜೂರ್ಲ ಪಂದಲ ಕೊಡ್ತುಜೆರ್ ಇಂಕ್ ಎಂತ ಮಾಡ್ಕೊಡ್ಪ ಪಂದ್ ಕೊರ್ರೆ ದಾದೊಂಡು ದಾಲೆಜ್ ಖಾಲಿ ಇಸಿ ಬೇಲೆ ಮಾತ್ರ ರಪ್ಪ ಮಲ್ತದ್ದು ಮುಗ್ಗಿ ಪೌಲಿ ಗಾಯ್ಸ್ ಬೇಯೊಂದುಂಡು ಎಟ್ಟಿ ಇತ್ತೆ ಚೂರು ಪೊಡಿ ಪಾಡ್ದು ಮಿಕ್ಸ್ ಮಲ್ಪೊಡು ಗಾಯ್ಸ್ ಒಂತೆ ಮಸಾಲೆ ಪಾಡಿಯೆ ಪಾಡ್ದು ಮಿಕ್ಸ್ ಮನ್ಪರೇಕ್ ಮಿಕ್ಸ್ ಮಂತುದು ಅಂಚೆನೆ ಬೇಯರೆ ಬುಡುಂಡ ಉಂಡು ಬೊಕ ಲಾಸ್ಟ್ಗ್ ಪೊಡಿ ಪಾಡ್ದು ಮಿಕ್ಸ್ ಮಲ್ತುದು ಬೊಕ ತಾರೈ ಪಾರಂಡು ನಾಡ್ ಎಟ್ಟಿ ಚಿಲ್ಲಿ ಮುಗಿಯಿಂಟ್ ಗಾಯ್ಸ್ ಎಟ್ಟಿ ಚಿಲ್ಲಿ ರೆಡಿ ಆಂಡ್ ಎಟ್ಟಿ ಚಿಲ್ಲಿ ರೆಡಿ ಮಸ್ತ್ ಈಸಿ ಬೇಲೆ ಎಟ್ಟಿ ಚಿಲ್ಲಿ ರೆಡಿ ಆಂಡ್ ಪಿದರ್ದು ಪೂರ ಹಾಂಡ್ ನನ ಕಲೆಗ್ ಸುರತ್ ಕಲ್ಲು ತಿಕ್ಕುವೆ ಸುರತ್ ಕಲ್ಪೊಂದು ಗೈಸ್ ಯಾನ್ ಕಲ್ಲ ಇತ್ತೆಲ್ಲ ಐಸ್ ಕ್ರೀಮ್ ದೆತ್ಕರ್ ಹಾಲ್ಗೆ ಎಂಕ್ ಐಸ್ ಕ್ರೀಮ್ ಪಂಡ ಮಸ್ತ್ ಇಷ್ಟ. ಅಂಚ ಯಾನ್ಲ ಐಸ್ ಕ್ರೀಮ್ ಕಂಡ ಅಪ್ಪ ಪೋಪುನು. ಐಸ್ ಕ್ರೀಮ್ ಪೋವೊಂದುಲ್ಲೆ. ಓವ ಓಕೇನೊಂದುಲ್ಲ ಮಲ್ಲ ಚುರು ಬಿಲ್ಲು ಮಲ್ಪುಗನ ಅಂತ. ಗಾಯ್ಸ್, ಏರ್ಲ ಐಸ್ ಕ್ರೀಮ್ ದಾವಲೆ ಆನ್ಲ ನಕ್ಕನ ಮಾತ್ರ ಡೇಜ. ಸುರತ್ಕಲ್ ಬೇತೆ ಬೇಲೆ ಬತ್ತೀನಿ ಒಂಥರ ದೆತೊಂಡ್ರೆ ಪ್ರಯತ್ನ ಶಾಪಿಂಗ್ ಮಲ್ಪರೆ. ಅಂಡ ಅವು ಆತುಜಿ. ಬತ್ತದ ಫಸ್ಟ್ ಒಂಜಿನ ಐಸ್ ಕ್ರೀಮ್ ದವಲು ಐಡಿಯಲ್ ಬೈತಿನ ಗೈಸ್ ನಕ್ಕನ. ತೂಲೆ ಗಾಯ್ಸ್, ಐಸ್ ಕ್ರೀಮ್ ಬತ್ತಂಡು. ಐಸ್ ಕ್ರೀಮ್ ಪೂರ ತಿಂತಾಂಡು. ಇತ್ತೆ ನಾನೊಂತೆ ಶಾಪಿಂಗ್ ಉಂಡು ಪೂರ ಆತೆ ಬೊಕ್ಕ ಇಲ್ಲ ಪೋಪಿ. ತೂಲೆ ಗಾಯ್ಸ್, ಏತ್ ಜೋರು ಬರ್ಸ ಬರೊಂದುಂಟು. ಎಂಕಲ್ ಬರ್ಸ ನಡ್ತೊಂದು ಪೋಂದುಲ್ಲ. ಇಲ್ಲ, ಎಂಕಲ್ ಈ ಬರ್ಸದ ಚಂಡಿ ಆವೊಂದುಲ್ಲ. ರಡ್ಡ್ ಜನಲ ಒಂಜೇ ಕೊಡೆಟ್, ಒಂಜಿ ಕೊಡೆಟ್ ರಡ್ಡ್ ಜನ ಚಂಡಿ ಆಪನ ಅಂದಿನಿ.